ನಮಸ್ಕಾರ ಮಾತೆರೆಗ್ಲ ಎಂಚೊಲ್ಲರು ಇನಿಯನ್ ಪಾಲಕ್ ಬೊಕ್ಕ ಮುಂಗೆ ಬೈದಿನ ಪದಂಗಿ ಪಾಡ್ದು ಒಂಜಿ ಗಸಿ ಮಲ್ತೊಂದುಲ್ಲೆ ಗಸಿ ಪಂಡ ಒಂತೆ ಗರಂ ಮಸಾಲ ಪೂರ ಪಾಡ್ದು ಮಸ್ತ್ ಲೈಕ್ ಆಪುಂಡು ಟೇಸ್ಟ್ ನಂಕೊಂದು ಚಪಾತಿ ತಿಂಡ್ರೆ ಅತ್ತಂಡ ಒಣಸ್ತೊಟ್ಟುಗ್ಲ ಲೈಕ್ ಆಪುಂಡು ಬಲೆ ಎಂಚಾಂಡ ತೂಕ ಎಂಚ ಮಲ್ಪುನ್ ಪಂದ್ ಸುರು ಕೊಂಚಿ ಗ್ರೇವಿ ಮಲ್ಪೊಡು ಐಕಿತ್ತೆ ಅನ್ನೊಂಜಿ ಮಿಕ್ಸಿಗ್ ರಡ್ಡ್ ಹದಾತ ನೀರುಳ್ಳಿನ ಕಟ್ ಮಲ್ತು ಪಾಡೊಂದುಲ್ಲೆ ಮಲ್ಲ ನೀರುಳ್ಳಿ ಎತ್ತು ಹದಾತ ಒಂಜಿ ರಡ್ಡ್ ನೀರುಳ್ಳಿ ಅಂಚನೆ ಒಂಜಿ ಟೊಮೆಟ ಎಳ್ಳಿಯ ಟೊಮೆಟ ಬೊಕೊಂಜಿ ಆಜಿರ್ದ ಎಡ್ಮೆಸಲು ಬೆಳ್ಳುಳ್ಳಿ ಅಂಚನೆ ಒಂಜಿ ಅರ್ಧ ಇಂಚಾಪುನತ್ತು ಶುಂಠಿನ ಪಾಡೊಂದುಲ್ಲೆ ಅಂಚನೆ ಕಾರಗ ಏನ್ ಮುಲ್ಪ ಒಂಜಿ ಕಾಯಿ ಮುಂಚಿನ ಪಾಡೊಂದುಲ್ಲೆ ನೊಂತ ಮುಂಚಿ ಖಾರ ಉಂಡು ಅಂಚದು ಒಂಜಿ ಪಾಡೊಂದುಲ್ಲೆ ಇಜ್ಜಿಂಡ ರೆಡ್ ಪಾಡೊನ್ನೆ ಅಂಚನೆ ಒಂಜಿ ಚೂರು ಕೊತ್ತಂಬರಿ ಸೊಪ್ಪು ನನ್ನ ನಿಕ್ಕೇನ್ ಮುಲ್ಪ ಒಂಜಿ ರಡ್ಡ್ ಚಮಚದಾದ ನೆಲಗಡ್ಲೆ ಪಾಡೊಂದುಲ್ಲೆ ಒಂಜಿ ಚೂರು ಕಾಯದು ಎಣ್ಣೆ ಪಾಡಂದೆ ಐತ ಚೂಲಿಗೆತ್ತದು ಪಾಂಡಾಂಡ್ ನೆತ್ತ ಬದಲು ನಿಗಳು ಗೋಡಂಬಿಲ ಪಾಡಲಿ ನನ್ನ ಒಂತಂತನೆ ನೀರು ಪಾಡ್ದು ಸಣ್ಣ ಕಡೆಯೊಡು ನನ್ನ ಒಗ್ಗರಣೆಗೂ ಒಂಜಿ 2-3 ಚಮಚದತ್ತ ಅರೆದೆಣ್ಣೆ ಪಾಡೊಂದುಲ್ಲೆ ಎಣ್ಣೆ ಬೆಚ್ಚೈನ ಒಂಜಿ 1/4 ಚಮಚದತ್ತು ಸಾಸೆಮಿ ಅಂತೆ ಪುಡ ಒನಡು ಸಾಸೆಮಿ ಪುಡೆ ಬೊಕ್ಕ ಒಂಜಿ ಕೈತಾತು ಬೇಸೊಪ್ಪುನ ಪಾಡೊಂದುಲ್ಲೆ ಇತೆನಿಕ್ ಕಡೆದಿತ್ತಿನಂಚಿಂತ ಮಸಾಲನ್ ಪಾಡೊಂಗ ನನ್ನ ಗ್ಯಾಸನ್ನು ಹದೋಟದಿದ್ದು ನೆತ್ತ ಪಜ್ಜೆ ವಾಸನೆ ಪೋಪುನ ಮುಟ್ಟ ಫ್ರೈ ಮಲ್ಪುಗ ಒಂಜಿ 2-3 ನಿಮಿಷ ಅನ್ನೆಲ್ಲ ತಾಗೊಂಡು ಒಂದು ಫ್ರೈ ಆಯರೆಗ್ ಮಸಾಲೆ ಎಲ್ಲ ಆಯ್ಕಡೆ ಕಾಯಿ ಬೊಕ್ಕ ನೆಕ್ಕೆನ್ನು ಒಂಜಿ ಕಪ್ಪುದಾತು ನೀರನ್ನು ಸೇರಿಸೋಂದುಲ್ಲೆ ಮಿಕ್ಸಿ ದೆಕ್ಕದ ಅವೇ ನೀರನ್ನು ಪಾಡೊಂದುಲ್ಲೆ ನೀರು ಪಾಡಿ ಬೊಕ್ಕ ಅವರೆಲ್ಲ ಆಯ್ಕಡೆ ಒಂದೇನು ಮಿಕ್ಸ್ ಮಲ್ತನೋಡು ನನ್ನ ನೆಕ್ಕ ರುಚಿಗೆ ಬೋಡನಂತ ಉಪ್ಪು ಅಂಚನೆ ಅರ್ಧ ಚಮಚದತ್ತು ಕೊತ್ತಂಬರಿ ಪೊಡಿ ಪಾಡೊಂದುಲ್ಲೆ ಅಂಚನೆ ಒಂಜಿ 1/4 ಚಮಚದತ್ತು ಗರಂ ಮಸಾಲದ ಪೊಡಿಲ ಬೊಕ್ಕ ಖಾರಗೆ ಏನು ಮುಲ್ಪ ಖಾಲಿ ಒಂಜಿ ಕಾಯಿ ಮುಂಚಿ ಪಾಡ್ದಿನ ಅಂಚಾಂಡಲ ಒಂದು ಮಸ್ತ್ ಖಾರನೇ ಉಂಡು ಒಂಜಿ ವೇಳೆ ನಿಕ್ಲಿ ಖಾರ ಕಮ್ಮಿ ಉಂಡು ಪಂದಾಣ ಒಂಜಿ ಚೂರು ಮುಂಚಿದ ಪೊಡಿ ಪಾಡೊನುಲಿ ಇತ್ತೆ ತೋಲೆಂದು ಗ್ರೇವಿ ಲಾಯಕಡೆ ಕೊದ್ದೆರೆ ಬಿತ್ತಂಡು ಇತರಿಕೆಯನ್ನು ಮುಂಗೆ ಬೈದಿನಂಚಿಂತ ಪದಂಗಿನ ಪಾಡೊಂದುಲ್ಲೆ ಒಟ್ಟಿಗೆ 1/4 ಕಪ್ಪುದಾತು ಪದಂಗಿ ನೀರೆಡು ಪಾಡ್ದಿತ್ತೆ ಇತ್ತೊಂಜಿ ಅರ್ಧ ಕಪ್ಪುದಾತ ಆತಂಡು ಪದಂಗಿ ಪಾಡಿ ಬೊಕ್ಕ ಲಾಯಕಡೆ ಮಿಕ್ಸ್ ಮಲ್ತೊನ್ಗ ಅಂಚನೆ ನಿಕ್ಲೆ ಬೋಡು ಪಂದಾಣ ಒಂಜಿ ಚಿಟ್ಕೆದಾತು ಸಕ್ಕರೆ ಅತ್ತಂಡ ಬೆಲ್ಲಲ ಪಾಡೋಲಿ ಒಂಜಿ ಎಲ್ಲಿಯ ತುಂಡು ನನ್ನ ಗ್ಯಾಸನ್ನು ಆಯ್ನಾರ್ತು ಹದೋಟು ದೀದು నేను ಒಂಜಿ 5-7 ನಿಮಿಷ ಮುಟ್ಟ ಬೇಯ್ಪೋಡು ಮುಂಗೆ ಬೈದಿನ ಪದಿಂಗೆ ಅಂಚದು ಪಕ್ಕ ಬೇಯ್ಪುಂಡು ತುಲಿತ್ತಂಜಿ 2 ನಿಮಿಷ ಮುಟ್ಟ ಆಂಡು ಬೇಯ್ದಿನ ಪಂದು ತುಲೆ ಸೊಪ್ಪು ಪಾಡಿನ ದುಂಬೆ ಒಂಜಿ ವೇಳೆ ಬೇಯ್ಜಿ ಪಂದಾಂಡ ಕೊಡೊಂಚೂರು ಕವರ್ ಮಲ್ತದ ಬೇಯ್ಪಂಡ ಅಂಡು ಪದಿಂಗಿ ಲಾಯ್ಕೆ ಬೈದಿಂಡು ನನ್ನ ನಿಕ್ಕೇನು ಒಂಜಿ ಕಟ್ಟುದಾತು ಪಾಲಕ್ ಸೊಪ್ಪುನ ಪಾಡೊಂದುಲ್ಲೆ 10 ರೂಪಾಯಿದ ಒಂಜಿ ಕಟ್ಟು ಬರ್ತನತ್ತೆ ಅವೇನು ಮುಲ್ಪ 3 ಪಾಡೊಂದುಲ್ಲೆ ಸೊಪ್ಪು ಪಾಡಿ ಬೊಕ್ಕ ಅವ್ರ ಇಂಚಿನೆ ಮಿಕ್ಸ್ ಮಲ್ತೊನ್ಗ ಒಂಚೂರು ಗಟ್ಟಿಯೇ ಉಂಡು ಮಲ್ಲೇಜಿ ನನ್ನ ಸೊಪ್ಪು ನೀರು ಬುಡ್ನಾಗ ಒಂಚೂರು ನೀರು ಹಾಪುಂಡು ಇದೆಲ್ಲ ಅಂಚಿನೆ ಕವರ್ ಮಲ್ತದ್ದು ಕುಡೊಂಜಿ 4-5 ನಿಮಿಷ ಮುಟ್ಟ ಬೇಯ್ಪವಡು ಸೊಪ್ಪುಲ ಲಾಯ್ಕೆ ನೀರು ಬುಡ್ತುಂಡು ಅಂಚದು ಗ್ರೇವಿದೆಲ್ಲ ಮಸ್ತ್ ದಪ್ಪ ಇಜ್ಜಿ ಈತ ಹದ ಉಂಡು ನಾನು ಅಂಚಲ ನಿಕ್ಲೆ ತೆಲ್ಪು ಬೋಡಾಂಡು ಒಂಜಿ 2-3 ಚಮಚದತ್ತೆ ನೀರು ಪಾಡೊನುಲಿ ನನ್ನ ಲಾಸ್ಟ್ ನೆಕ್ಕೆನು ಎಲ್ಯ ಚಮಚಡು ಒಂಜಿ ಚಮಚದತ್ತು ಕಸೂರಿ ಮೇಥಿ ಪಾಡೊಂದುಲ್ಲೆ ಕಸೂರಿ ಮೇಥಿ ಪಾಂಡ ಫ್ಲೇವರ್ ಒಂಚೂರು ಎಡ್ಡೆ ಬರ್ಪುಂಡು ಒಂಜಿ ವೇಳೆ ಇಜ್ಜಿ ಪಂದಾಂಡ ಮಲ್ಲೆಜ್ಜಿ ಪಾಡ್ಜಿನಲ್ಲಿ ನಡಪುಂಡು ಲಾಸ್ಟ್ gore ಸರಿಟ್ ಮಿಕ್ಸ್ ಮಲ್ತೊನ್ಗ ತುಲಿತ ನಮ್ಮ ಮುಂಗೆ ಬೈದಿನ ಪದಿಂಗಿ ಬೊಕ್ಕ ಪಾಲಕ್ದ ಗಸಿ ರೆಡಿ ಆಂಡ್ ಸರಿ ಅಂಚಂಡ ರೆಸಿಪಿ ಸ್ಟಾಂಡ ವಿಡಿಯೋ ಲೈಕ್ ಕೊರ್ಲೆ ಅಂಚನೆ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ ನೆಕ್ಸ್ಟ್ ವಿಡಿಯೋ ತಿಕ್ವೆ ಬೈ ಬೈ.